ಪೂರಕ್ಲೆಲ ಸೊಲ್ಮೆಲು. ಯಾನ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಕುಕ್ಕುದ ಒಂಜಿ ದಿಡೀರಾದ ಒಂಜಿ ಉಪ್ಪುಂಚಿ ಮಲ್ಪುಗ. ನೆಕ್ ನಮಕ್ ಕಡೆವರೆ ಇಜ್ಜಿ ಅತ್ತಂಡ ಕೊದ್ಯವರೆ ಇಜ್ಜಿ ದಾಲ ಇಜ್ಜಿ. ಒಂಜಿ ಕಾಟು ಕುಕ್ಕು ತಿಕ್ಕಂಡ ಐಟ್ ಏತ್ ಸೋಕು ಗಂಜಿ ಉನ್ನೊಲಿ ಪಂದ್ ಇನಿ ತೋಜ್ಪಾವೆ ಬಲೆ. ಫಸ್ಟ್ ಇತ್ತೆ ಗ್ಯಾಸ್ಡ್ ಒಂಜಿ ರಡ್ಡ್ ಕೆಂಪು ಮುಂಚಿನ ಇಂಚ ಕಾಯಿ ಪೋಡು. ಫಸ್ಟ್ ಗೆಂಡ ಐತನೆ ಗೆಂಡೋಗ್ ಪಾಂಡಲ ಆಪುಂಡು. ಯಾಮುಲು ಗ್ಯಾಸ್ಡ್ ಒಂಜಿ ರಡ್ಡ್ ಕೆಂಪು ಮುಂಚಿನ ಶೋಕು ಕಾಯ್ಪುವೆ. ಒಂಜಿ ಕಾಟು ಕುಕ್ಕಾಂಡ ಒಂಜಿ ಕುಕ್ಕಾಂಡ ಒಂಜಿ ಕೆಂಪು ಮುಂಚಿ ಆವು. ಅವೆಟ್ ಜಾಸ್ತಿ ಗೆತ್ತೊಂಬಾರಡ ಕುಕ್ಕು ರಡ್ಡ್ ಕೆಂಪು ಮುಂಚಿನ ದೆತ್ತೊನ್ಲೆ ಇಂಚ ಕಾಯದು ತುಲೆ. ಐತೆ ಒಂದು ಕಾಯಿಂಡು ಇಂಚ ತುಲೆ. ಆಂಡ ರಡ್ಡ್ ಕುಕ್ಕು ದೆತ್ತೊಂದೆ, ಕಾಟು ಕುಕ್ಕು ಬೊಕ ಕೆಂಪು ಮುಂಚಿ ಬೊಕ ಒಂದು ತೆಲಿ, ನಮ್ಮ ಗಂಜಿದ ತೆಲಿ. ನೆಟ್ಟೆ ಮಲ್ಪೊಡು, ಮಸ್ತ್ ಶೋಕ್ ಆಪುಂಡು. ಪುಳಿ ಚೀಪೆ ಖಾರ ಅಂಚನೆ ಉನಿಯರೆ ಅಂತೂ ಮಸ್ತ್ ಖುಷಿ ಆಪುಂಡು. ತುಲೆ ಇಂಚನತ್ತ ಚೋಲಿನ ದೆತ್ತೊನ್ಗ. ಬೋಡಾಂಡ ಚೋಲಿ ದೊಟ್ಟುಲ ಉಂದೆನ್ ಪುರುಂಚೊನೊಲಿ. ಯಾನ್ ಮುಲ್ಪ ಚೋಲಿ ದೆತ್ತುದು ಉಪ್ಪುಂಚಿ ಮಲ್ತೊಂದಿತ್ತೆ. ಒಂಜಿ ಉಪ್ಪು ಮುಂಚಿ ಚೂರು ಇತ್ತುಂಡ ಗಂಜಿ ಉನಿಯರೆ ಬಾರಿ ಶೋಕ್ ಆಪುಂಡು. ಮಸ್ತ್ ಒಂಜಿ ಪರಿಮಳ ಆದ್ ಏರೆಗ್ಲ ಬಾಯಿ ಸೇರಂದಕ್ಲೆಗ್ಲ ಸೇರು, ಆತ್ ಶೋಕ್ ಆಪುಂಡು ಉಪ್ಪುಂಚಿ. ತುಲೆ ಇತ್ತೆ ಅಂತೂ ಕುಕ್ಕುದ ಸೀಸನ್ ಉಂಡು. ಈ ಟೈಮ್ಡ್ ಕಾಟು ಕುಕ್ಕು ತಿಕ್ಕಂಡ ನಿಗುಲು ಖಂಡಿತ ವರ ಇಂಚ ಮಲ್ತ್ ತೂಲೆ. ಇತ್ತೆ ತುಲೆ ಯಾನ್ ಕುಕ್ಕುದ ಚೋಲಿ ದೆತ್ತಾಂಡ್. ಇತ್ತೆ ಮುಂಚಿಲ್ಲ ಉಂದೆನ್ ಕಾಯ್ತಿತ್ತಿನ ಪೊಲ್ತು ಪಾಡಿಯ. ಬೊಕ ಒಂತೆ ನಮ್ಮ ಉಪ್ಪು ಪಾಡ್ಗ. ಉಪ್ಪು ನಿಕಲ್ನ ಅನುಸಾರ ಪಾಡೊನ್ಲೆ. ಅವೆನ್ ಚೂರು ಇಂಚ ನಮ್ಮ ಕೈಟ್ ಪುರ್ಚೊಡು, ಇಂಚ ತುಲೆ ಪುರ್ಚೊಡು. ಬೊಕ ನೆಕ್ಸ್ಟ್ ನಮ ನೆಕ್ಕ್ ಒಂತೆ ತೆಲಿ ಕೂಟುದು ಅವೆನ್ ಶೋಕು ತೆಲಿ ತೊಟ್ಟುಗ್ಲ ಪುರ್ಚೊಡು. ಗಂಜಿ ಒಣಸು ಸೂಪರ್ ಆಪುಂಡು. ನೆತ್ತೊಟ್ಟುಗು ಬೇತೆ ಕಜಿಪ್ಪೆ ಬೋಡುಂದಿಜ್ಜಿ, ಆತ್ ಶೋಕ್ ಆಪುಂಡು. ತುಲೆ ಇತ್ತೆ ಉಂದು ಇತ್ತೆ ಪುರ್ಚೊಂಡೆ. ಇತ್ತೆ ನೆಕ್ಕ್ ತೆಲಿನ್ ಮುಲ್ಪ ಕೂಟುವೆ. ತುಲೆ ನೆಕ್ಕ್ ತೆಲಿನ್ ನಿಕ್ಲ್ ಏತ್ ಬೋಡ ಆತ್ ತೆಲಿ ಕೂಟೊನೊಲಿ. ಮುಲ್ಪ ರಡ್ಡ್ ಕುಕ್ಕು ದೆತ್ತೊಂಡಿದಾತ್ರ ಒಂತೆ ಯಾವು ತೆಲಿ, ಆತ್ ಪೂರ ಬೊಡ್ಚಿ. ಉಂದೆನ್ ಇತ್ತೆ ನಮ್ಮ ಶೋಕು ಇಂಚ ಕೊಡೊಂತೆ ಪೊರ್ತು ತೆಲಿ ತೊಟ್ಟುಗು ಮಿಕ್ಸ್ ಮಲ್ಪೊಡು ಇಂಚ ಕೈಟೆ. ಬಾರಿ ಒಂಜಿ ಕಾಟು ಕುಕ್ಕು ಕಮ್ಮೆನಲ ಅಂಚನೆ ನಮ್ಮ ಕೆಂಪು ಮುಂಚಿನ ಕಾಯದ ಅವ್ಲ ಬಾರಿ ಶೋಕು ಆಪುಂಡು ಕಮ್ಮೆನ. ತುಲೆ ನಮ್ಮ ಉಪ್ಪು ಮುಂಚಿ ರೆಡಿ ಆಂಡ್. ಉಂದೆನ್ ಇತ್ತೆ ಗಂಜಿ ದೊಟ್ಟುಗು ನಿಕ್ಲೆಗ್ ಪಾಡ್ದಲ ತೋಜ್ಪಾವೆ. ಎಡ್ಡೆ ಒಂಜಿ ಕಾಂಬಿನೇಷನ್ ಉಂದು. ದುಂಬು ಪೂರ ಉಂದು ಒಲ್ಪಲ ಇತ್ತೆ ಬೇಲೆಗ್ ಪೂರ ತೋಟದ ಬೇಲೆಗ್ ಆವಡ್ ಕಂಡದ ಬೇಲೆ ಪೋಂಡ ರಪ್ಪ ಗಂಜಿ ಉನಿಯೆರೆಗ್ ಉಂದೆನ್ ಒಂಜಿ ಕುಕ್ಕು ಕೊನತುದು ರಪ್ಪ ಉಪ್ಪು ಮುಂಚಿ ಮಲ್ತ್ ಉನೊಂದಿತ್ತೆರ್. ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಇತ್ತೆ ಯಾನ್ಲ ಎಂಕ್ಲ ಮಸ್ತ್ ಇಷ್ಟ ಆಪುಂಡು ಉಂದು. ತುಲೆ ನಿಕ್ಲೆಲ ಖಂಡಿತ ಇಷ್ಟ ಆವು, ಇಂಚ ಒರ ಟ್ರೈ ಮಲ್ಪುಲೆ. ಇಂಚ ನಮ್ಮ ಗಂಜಿಗ್ ಒಂಜಿ ಕುಕ್ಕುದ ಕೊರಂಟುದ ಪಾಡೊನ್ಗ. ಬೊಕ ಒಂತೆ ಉಪ್ಪು ಮುಂಚಿ ಪಾಡೊಂದು ಶೋಕು ಬೆರದು ಉನೊಂದಿತ್ತುಂಡ ಒಂಜಿ ಬಟ್ಟಲ್ ಅತ್ ರಡ್ಡ್ ಬಟ್ಟಲ್ ಗಂಜಿಲ ಸೇರುಂಡು. ಬೊಕ ಬಾಯಿಗ್ ರುಚಿ ಇಜ್ಜಂದಗ್ಲೆಲ ಮಸ್ತ್ ಖುಷಿ ಆಪುಂಡು. ತುಲೆ ನೆಟ್ ಖಾರ ಪುಳಿ ಚೀಪೆ ಪೂರ ಮಿಕ್ಸ್ ಆದ್ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಕಡೆ ಮುಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ.